ಬೋಂಟೆ ಎಸಳು ಇರತ್ತೈನ್. ಬರವು ಸಂತು ಮುದ್ರಾಡಿ ಮುಂಬೈ. ಸ್ವರ ಚೈತ್ರ ಕಬ್ಬಿನಾಲೆ. ಪೊರ್ತು ನಡು ಇಲ್ಲಗು ಎತ್ತೊಂದುಪ್ಪುನ ಪೊರ್ತುಗು ಉಬೇರು ಕಟ್ಪರೆಂದು ಕೃಷ್ಣಪ್ಪಣ್ಣನ ಒಟ್ಟುಗು ಇಲ್ಲರ್ದು ಪಿದೈ ಪಜ್ಜದೀದು ಬೊಲ್ಲ ಬರ್ಸದ ಕಲ್ಲು ಕಜವು ದಿಂಜಿದಿತ್ತಿನ ಕಲಂಕ್ ಕಲಡು ನೀರುದುಲೈ ಕಂಡುದು ದೆಂಗುದು ಕುಲ್ಲುದಿತ್ತಿನ ಪೆರ್ಮರಿ ಉಚ್ಚುದ ಅಬತಾರುದ ನಡುಟು ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಪಿರಣ ಒರಿತುದು ರಡ್ಡು ಸುಲುಬುಡುದಿತ್ತೆರು ತೋಟೆ ತಾಂಪಣ್ಣೆ. ನನಾಂಡಲ ಅಲ್ಪ ಸೇರ್ದಿತ್ತಿನ 10 14 ಜನ ಮಂದೆಲೆ ನೊಟ್ಟುಗು ಬೈಲು ಬೊಟ್ಟು ಕಂಡ ಕೆದು ತೋಡು ತಿರ್ಗದು ರಡ್ಡು ಉಬೇರು ಕರ್ತದು ಐನಾತ್ ಬೇಗೊಡು ಇಲ್ಲದಂಚಿ ಪಿದಾಡ್ಗಂದು ಎನ್ನೊಂದಿಪ್ಪುನಗ ಬೈಲು ಬರಿತ ಕಾಡು ಪಾಡಿ ಗುಡ್ಡೆದ ನಡುಟು ಬಿಡಿತ ಈಡುದ ಶಬ್ದ ಕೆಬಿ ತಂಡಿಗೆ ತಟ್ಟದು ಸತ್ತ ಉಂತುದು ಬೈಲಾಯರುತ್ತ ಕಾಡುದಂಚಿ ಪದ್ಯದೀದು ಬೋಂಟೆದೇರುಗ ಬಲೆ ಬಲೆ ಮಾತೇರ್ಲ ಬರೋಡೆ ಪಂಡದು ಅರೆಬಾಯಿ ಕೊರೊಂದಿತ್ತಿನ ಗುತ್ತುದಿಲ್ಲದ ಗಂಗಪ್ಪಣ್ಣೆ ಉಮೇದಿಡು ಉಸುಲು ಬುಡೋಂದು ದಿಂಜಿ ದುರ್ಕರ್ದು ಪರತೊಂದು ಪುನ ಬೈಲು ಸುದೇನು ಕಡತ್ತದು ಅಂಚುದ ಮರ್ಗಿಲ್ಗು ಎತ್ತುನಗ ಕೃಷ್ಣಪ್ಪಣ್ಣನೊಟ್ಟುಗು ಅಲ್ಪ ಇತ್ತಿನ ಮಾತ ಜವನೇರು ದನ ಮಂದೆಲು ಗುತ್ತುದಿಲ್ಲದ ಗಂಗಪ್ಪಣ್ಣನೊಟ್ಟುಗು ಬಿಡಿತ ಈಡುದ ಶಬ್ದಕೇಂದು ಬತ್ತಿನ ಕಾಡು ಪಾಡಿದಂಚಿ ದುಡುದುಡೂಂದು ಬಲ್ತೊಂದು ಪೋನಗ ಪಜ್ಜೆ ಪಿರದೀದ್ ಪಿರ ಮುಕುಡಿನ ತೋಟೆ ತಾಂಪಣ್ಣೆ ಬೈಲು ಕಂಡದ ಬರಿ ಗುಂಡಿ ಕಲ್ಲುದ ಬಲ್ಲೆದ ಇಡೆಕ್ ಪುಂಡು ಪುದೆಲುದ ನಡುಕು ಕರ್ಬದ ಸಬ್ಬಲಿನ ಪೊಗ್ಗ ಒಂದು ಪಲ್ಲ ಕಂಡ ನಿಲಿಕೆ ಪಜ್ಜದಿ ಒಂದು ಬೆರಿ ಬಗ್ಗ ಒಂದು ಬೈಲು ಸುದೆತ್ತ ಬರಿಕ್ ಓಂಗೊಂದು ಮೈ ತರೆಕ್ ಕಂಬಳಿ ಸುತ್ತೊಂದು ಮಲ್ಲ ಮಂಡೆದ ಬೇಟರಿಡು ಮಿನ್ಕುನ ಬೊಲ್ಪುನು ಬಲತ್ತ ದತ್ತ ಮರ್ಗಿಲಿಗ್ ಪರಡ ಒಂದು ಉಬೇರು ಕರ್ತೊಂದಿತ್ತೇರು. ಕಾಡು ಬೋಂಟಿದ ಈರೆ ಬಿಡಿ ಕೃಷ್ಣಪ್ಪಣ್ಣಿ ಅರಿನ ಬಿಡಿತ ಈಡು ಕಾಡು ಪಂಜಿದ ನಡು ಬೆರಿ ಕೋಲುನು ಪೊಲ್ತೊಂದಿತ್ತುಂಡು. ಬೇನೆದೊರುಟು ಅರೆಬಾಯಿ ಕೊರೊಂದು ನರುಬೊಂದಿತ್ತಿನ ನರತ ನಡು ಪುಡದು ನೆತ್ತೆರು ನಾಲಡಿ ಎತ್ತರಗ್ ನೆಗಿತೊಂದು ಪುನಗ ಪೆಟ್ಟಾಯಿ ಪಂಜಿಗ್ ಬೇನೆದುಲೈದ ಬೂರುನು ನಿಂಗರಾವಂದೆ ದುಡಿನು ಬೊಲ್ಲ ಬರ್ಸದೊಸರುದ ಕೆಸರು ಮಣ್ಣು ದುಲೈ ನುರ್ತೊಂದು ಪುಂಡು ಪುದೆಲು ಮರೋ ಬೇರು ಮುರ ಕಲ್ಲು ಮುಲ್ಲುಲೆನು ಪೊಡಿ ಮಲ್ತೊಂದು ಪೊರ್ಬೊಂದು ಪೊರಲೊಂದಿಪ್ಪುನ ತೂಯಿನ ಬೆಡಿ ಕೃಷ್ಣಪ್ಪಣ್ಣೆ ಬೊಕ್ಕ ಬೆಡಿ ಬಾಲನೊಟ್ಟಿಗಿತ್ತಿನ 10 30 ಜಕ್ಕಡ ಜವನೆರು ಜನ ಮಂದೆಲು ಬಾಯಿ ನಿಲೀಕೆ ಈಡು ತಟ್ಟಿಂಡು ಕಾಡು ಪಂಜಿದ ಬೆರಿತ ನಡೂಕು ನಾಟಿಂಡು ಬೋಂಟೆ ರೈಸಿಂಡು ಪಂಡಿದು ಅರೆಬುಡಂದೆ ಅರಬಾಯಿ ಕೊರೊಂದಿತ್ತೇರು. ಪೆಟ್ಟಾದು ತಟ ತಟ ಬರಬರಾಂದು 4 ಕಾರಲೆನು 4 ಬರಿಕ್ ಪರಡಾದು ಮಿತ್ತು ದೆತ್ತೊಂದು ಅಂಚಿಂಚಿ ದೊಂಕೊಂದು ಪೊರಳೊಂದಿಪ್ಪುನ ಕಾಡು ಪಂಜಿನ ಅರೆ ಗಲಿಗಿದ ಪೊರ್ತುದುಲೈ ಸುತ್ತು ಪಾಡುದು ಒಂಜರು ರದ್ದರು ಮೂಜರು ಪರ್ತೆ ಬಿಸರ್ತಿಡು ಕುರ್ತು ಕಡಪುನ ಉಮೇದಿದ ಗೌಜಿಡೆ ಇತ್ತೇರು 10 30 ಜನ ಮಂದೆಲು ಚಕ್ಕಡ ಜವನೇರು. ಪೆಟ್ಟಾಯಿ ಪಂಜಿದ ಪಿರವುದ ಮರ್ಗಿಲಿಡು ಕುಡೊಂಜಿ ಕಾಡು ಪಂಜಿ ಕಣ್ಣುಗು ಕಲ್ಲು ದಕ್ಕಿಂಡಲ ತೆರಿಯಂದಿನಾತ್ ಕರ್ಗತ್ತಲೆದುಲೈಡು ದುಡಿನು ಸರ್ತ ಮಲ್ತಿದ್ದು ಗುತ್ತುದಿಲ್ಲದ ಗಂಗಪ್ಪಣ್ಣನು ಪುಂಡು ಪುದೆಲಿದ ನಡುಕು ಒತ್ತುದು ನುರ್ತೊಂದಿತ್ತಿನ ಶಬ್ದದೊಟ್ಟುಗು ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಬೇನೆದಿಂಜಿನ ಅರೆಬಾಯಿ ಅಲ್ಪನೆ ಅಲಂಕಿಡು ಅತ್ತಂದೆ ಪತ್ತಡಿ ಅಂತರಡು ಇತ್ತಿನ ಜಕ್ಕಡ ಜವನೆ ಜನ ಮಂದೆಲಿನ ಕೆಬಿ ತಂಡೆಗು ತಟ್ಟಂದೆ ಪೊಟ್ಟಾಂಡು. ಬೈಲು ಕಂಡದ ಪಲ್ಲಡು ಪರ್ತೆ ಕತ್ತಿ ಸಬ್ಬಲಿದ ಕೊಡಿಕ್ ತಿಕ್ಕಿನ ಮುಗುಡು ಮುರಮೀನು ಕಾಣೆ ಕಲ್ಮುರ ಜೆಂಜಿ ಮಡೆಂಜಿಲೆನ್ನು ಚೀರದುಲೈ ದಿಂಜ ಒಂದು ಉಬೇರು ಕಟ್ಟದು ಗುದ್ದುಂದಿಪ್ಪುನವೇ ಉಮೇದಿಡಿತ್ತಿನ ತೋಟೆ ತಾಂಪಣ್ಣಗ್ ಕಾಡು ಪಾಡಿ ಪಾದೆ ಗುಡ್ಡೆದ ನಡುಟು ಬಿಡಿ ಇಡಿದ ಮಲ್ಲ ಶಬ್ದಕ್ಕೆಂದು ಬತ್ತದು ಉಂದು ನಮ್ಮ ಬಿಡಿ ಕೃಷ್ಣಪ್ಪಣ್ಣನೇ ಬಿಡಿ ಈಡು ರಟ್ಟಿನ ಶಬ್ದ ಅಂದು ತಟ್ಟ ತೆರೆದು ಚೀಲ ಸಬ್ಬಲು ಪರ್ತೆ ಕತ್ತಿನ ಪಲ್ಲ ಕಂಡದ ನಡುಟು ಕಂತದೀದು ಒಂಜೇ ಉಸುಲುಡು ಬರ್ಸದ ಬೊಲ್ಲಗ್ ದಿಂಜಿ ದುರ್ಕರ್ದು ಪರಪುನ ಬೈಲು ಸುದೆನು ಕಡತ್ತದು ಬೈಲುದಾಯರೆ ಎತ್ತುದಿತ್ತೇರು. ಕೈಕಾರು ರಟ್ಟೆ ಪೊಟ್ಟೆದ್ದ ನಡುಟು ಪರಡದಿತ್ತಿನ ನರತುಲೈ ನೆತ್ತಿರು ದಿಂಜಾದು ಸಕ್ತಿಗೋಡಾದು ಕಾಡು ಪಾಡಿದ ನಡು ಇಡೆಕ್ ಎತ್ತಿನ ತೋಟೆ ತಾಂಪಣ್ಣೆ ಕಣ್ಣು ಬುಲಾದು ತೂವೊಂದಿತ್ತೇರು. ಬಲತ್ತು ಬುಲೆತ್ತಿನ ಕಾಡು ಪಂಜಿ ದುಡಿನ ಸರ್ತಮಲ್ತೊಂದು ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಬಂಚಿದುಲೈ ನುರ್ತುದಿತ್ತುಂಡು. ನೆತ್ತಿರು ರಟ್ಟೊಂದಿತ್ತುಂಡಲ ಬೇನೆ ತಡಪರಾವಂದೆ ಉಸುರುದುಲೈದ ಬಲ ನೆಲತುಲೈ ಜತ್ತದು ಮತಿ ತತ್ತದು ಮರಂಕನೆ ಬೂರೊಂದಿತ್ತಿನ ಗಂಗಪ್ಪಣ್ಣನ ತರೆ ಬೊಂಡು ಗೆಂಚ ತೆರೆಯುಂಡು. ಬರ್ಪಿಯ ಸೆಲೆಡು ದುಂಬುವರಿಯುಂಡು.